ಗೈಸ್, ಗುಡ್ ಮಾರ್ನಿಂಗ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚುಲ್ಲರ್ ಮಾತೆಲ್ಲ ಸೌಖ್ಯನ ಯಾನಂತೂ ಮಸ್ತ್ ಸೌಖ್ಯವಿಲ್ಲ ಮಾತೆರೆಕ್ಲ ಆಟಿ ಅಮಾಸೆ ಶುಭಾಶಯಗಳು ಕೋಡೆ ಪನೋಡಿತ್ತಂಡು. ಸೊ ಇನಿ ಲಾಗ್ ಬರೋದುಂಡು. ಸೊ ಆಂಡಲ ವಿಶ್ ಮಲ್ತೊಂದುಲ್ಲ ಮಾತೆರೆಗ್ಲ ಆಟಿ ಅಮಾಸೆದ ಶುಭಾಶಯಗಳು. ಅಂಚನೆ ಏರ್ ಮಾತ ಮರ್ದು ಪರ್ತಾರೆ ಪಂದ್ ಕಮೆಂಟ್ ಬಾಕ್ಸ್ಡ್ ಕಮೆಂಟ್ ಮಲ್ಪದೆ. ಅಂಚನೆ ಏರ್ ಮಾತ ಮಿಸ್ ಮಲ್ತೊಂದಾರು ಮರ್ದನು ನಿಗೆಲ್ಲ ಕಮೆಂಟ್ ಬಾಕ್ಸ್ಡ್ ಕಮೆಂಟ್ ಮಲ್ಪಲೆ ಪನೊಂದು ಇನ್ನಿತ ಲಾಗ್ನ ಸ್ಟಾರ್ಟ್ ಮಲ್ತೊಂದುಲ್ಲ. ಇನಿ ಪೂರಾ ಜವಾಬ್ದಾರಿ ಇಂಕೆ ನನ್ನ 2 ದಿನದ ಪನ್ನೆನ ಮಾಮಿ ಇಜ್ಜಿರು. ಅಂಚದು ಬೇರೆದ ಸಂಬಂಧವಾದ ಬೇತೆ ಕಡೆಗೆ ಪೋತೀರು. ಅಂಚದು ಕಾಂಡ ಬೇಗ ಲಕ್ಕೋಡ ಆಯ್ನ ಪರಿಸ್ಥಿತಿ ಬೋಯ್ದಂಡು. ಸೊ ಇಜ್ಜಿನ ಮಾಮೂಲಿ ಅದೇನು 6 ಗಂಟೆಗೆ ಲಕ್ಕುವೆ 6 ಗಂಟೆ ಲಕ್ಕದು ಬೊಕ್ಕ ಮಾಮೂಲಿ ಅದು ಎಂಕೊಂಜಿ ತಿಂಡಿ ಮಲ್ತೊಮ್ಮೆ ಮುಗುಲು ಆಂಜುಕುಲು ತಿಂಡಡ ತಿನ್ಪೇರು ಇಜ್ಜಿಂದ ಇಜ್ಜಿ ಅದಕ್ಕೋಸ್ಕರ ಏನು ಒಂತೆ ತಿಂಡಿ ಮಲ್ತೊನ್ನು ಅದಕ್ಕೋಸ್ಕರ ಬೇಗ ಲಕ್ಕುನ ಅಗತ್ಯ ಪೂಜಿ ಪಂಡ ಅಲೆಗ್ ಬೇಗ ಪೋರುಂಡು ಭೂಮಿಕಾಗ. ಅಂಚದು 7 ಗಂಟೆದು ಲೈಕ್ ಅಲೆಗ್ ತಿಂಡಿ ಆವಡು ಮುಲ್ಪಲ ಆವಡು ಟಿಫಿನಿಗ್ಲ ಆವಡು ಅಂಚದು ಬೇಗ ಲಕ್ಕದು ಮಾಮಿ ನುಪ್ಪು ಮಾತ ಎತ್ತಂಡ ಮಲ್ತು ಕೊರ್ಪೇರು. ಅಂಚದು ಯಾನ್ ಬೇಗ ಲಕ್ಕುಚ್ಚಿ ಅಲೆಗ್ ಮಾತ ಮಲ್ಪೇರೆ. ಸೊ ಯಾನ್ ಐತೆ ಈ ಸರಿ ಬೇಗ ಲಕ್ಕೊಡಂಡು ಮಾಮಿ ಇಚ್ಚಿರತ್ತ ಅಂಚದು. ಸೊ ಲಕ್ಕದು ಬೇಗ ಫ್ರೆಶ್ ಅಪ್ ಆದ 8 ಗಂಟೆಗೆ ಏಪಲ ಈತ್ ಬೇಗ ಲಕ್ಕದ ಅಭ್ಯಾಸ ಇಜ್ಜತ ಒಡೆಗಂಡ ಪೋಪುನೊಂದಣ್ಣ ಮಾತ್ರ ಲಕ್ಕುನು. ಸೊ ಅಂಚದು ಇಂಕ ಲಕ್ಕೆರನೇ ಆಯ್ಜಿ ಕಣ್ಣು ಮತ್ತು ಬುಟ್ರಿಗೆ ಅವನು ಇತ್ತೀಜ 9 ಗಂಟೆಗೆ ಮಾಮೂಲಿ ಅದು 5:45 6 ಗಂಟೆಗೆ ಇಂಚ ಲಕ್ಕುವೆ. ಬಟ್ 5 ಗಂಟೆಗೆ ಲಕ್ಕುನ ಬಂಡ ಭಾರಿ ಡಿಫಿಕಲ್ಟ್ ಉಂಡು. ಸೊ ಕೆಲವು ಜನ ಲಕ್ಕುವರು ನಿಗ್ಲಿಗೆ ಹ್ಯಾಟ್ಸ್ ಆಫ್ ದ ಬಂಡ ಯಾನ್ ಡೇ ಇಡೀ ಇಲ್ಲಡೆ ಇಪ್ಪುವೆ ಅಂಚದು ಒಂಚೂರು ಏನು ಲೇಟ್ ಲಕ್ಕುನು ಬೊಕ್ಕ ಇಲ್ಲದ ಬೇಲಿ ಪೂರ ಇಂಕಿ ಇಪ್ಪುಂಡು ಆಂಡಲ ಏನು ಲೇಟ್ ಆದ ಲಕ್ಕುನು ರಾತ್ರಿ ಅಂಡಲ ಒಂಚೂರು ಚಿಪ್ಪುಗ ಆಪನೊಂದು ದಿನ ಇಡೀ ಬೇಲೆ ಮಂತ ಸಾಕಾದಿಪ್ಪುಂಡು. ಕೋಡೆ ನೈಟ್ಲ ಆತೆ ಇಂಕ ಮಸ್ತ್ ಸುಸ್ತಾದಿತ್ತು ನೈಕೆ ಅಂಚನೆ ಬುರ್ದು ಬೋದು ಜೇದೆಯನು ಆಗ್ಲಿಗೆ ನೀರು ಬೆಚ್ಚ ಮಲ್ಪುನು ಬೈಯಾಗ ಪೂರ ಬರ್ನಾಗ ರೆಡಿ ಆದಿಪ್ಪುಡು ನುಪ್ಪು ಸಾರು ಅಂಚನೆ ಮೀಯರ ಪೂರ ನೀರು ಪೂರ ಬೆಂದ್ರಿಗೆ ಸೂಪಾರ್ದು ಪೂರ ರೆಡಿ ಮಲ್ದಿಪ್ಪೋಡು. ಅಂಚದು ಭಂಗ ಆತಂಡು. ನೆಕ್ಸ್ಟ್ ಮೂಲು ಕಾಂಡೆಲ ಕದೀನಿ ಪಲಾವ್ ರೆಸಿಪಿ ಮಲ್ಪುಗ ಪಂಡ ಕಾಂಡೆ ತಿನ್ನಿಗ್ಲ ಹಾಪುಂಡು ಅಂಚನೆ ಅಲ್ಲಿಗೆ ಬುತ್ತಿಗೆ ಪತವರೆಗ್ಲ ಹಾಪುಂಡತ್ತ ಅಂಚದು ಪಲಾವ್ ರೆಸಿಪಿ ಮಲ್ತೊಂದುಲ್ಲ ನಿಗಳೊಟ್ಟಿಗೆಲ್ಲ ಶೇರ್ ಮಲ್ಪೋಡನ್ನ ಅಂಡ್ ಅಂಚದು ಶೇರ್ ಮಲ್ತೊಂದುಲ್ಲ ನೆಕ್ಸ್ಟ್ ಮೂಲು ಫಸ್ಟ್ ಪಲಾವ್ ರೆಸಿಪಿ ಮಲ್ಪಾರೆ ನಿಗಲೆಗು ಚಕ್ಕೆ ಲವಂಗ ಪ್ಯಾಕೆಟೆಡ್ ಇಪ್ಪುನ ಮಾತ ಸ್ಪೈಸಸ್ನ ಪಾಡ್ಲೆ ಅಂಚನೆ ಕಾಯಿ ಮುಂಚಿ ಟೊಮೆಟೊ ನೀರುಳ್ಳಿ ಟೊಮೆಟೊ ಆಪ್ಷನಲ್ ಬೋಡನ ಅಂಡ ಪಾಡೋನ್ಲೆ ಇದ್ದಿಂದ ಸ್ಕಿಪ್ ಮಲ್ತೊನ್ಲೆ ನಿಗಲ್ನ ಚಾಯ್ಸ್ ಸ್ಪೈಸಸ್ ಮತ್ತು ಪಾಡ್ದು ನೀರುಳ್ಳಿ ಅಂಚ ಪೂರ ಪಾಡ್ದು ಲೈಕ್ ಮಲ್ತು ಫ್ರೈ ಆಯ್ಬೋಕ ಟೊಮೆಟೊನ ಆ್ಯಡ್ ಮಲ್ತೊಂದುಲ್ಲ ಟೊಮೆಟೊನ ಆ್ಯಡ್ ಮಲ್ತ ಆಯ್ಬೋಕ ನೀರುಳ್ಳಿ ಅಂಚನೆ ಬೀನ್ಸ್ ಬಟೋಟೆ ಅಂಚನೆ ಬಟಾಣಿ ಕ್ಯಾರೆಟ್ ಒಂದೇನು ಪೂರ ಆ್ಯಡ್ ಮಲ್ತದು ಲಾಯ್ಕ್ ಮಲ್ತದು ಎಣ್ಣೆಡು ಫ್ರೈ ಮಲ್ಪೊಡುಂತೆ ನೆಟ್ಟೆ ನೀರು ಪಾಡ್ರ ಪೂರ ಬಲ್ಲಿದೆ ಪಂಡ ಎಣ್ಣೆಡು ಲಾಯ್ಕ್ ಮಲ್ತದು ತರಕಾರಿ ಫ್ರೈ ಅಂಡ ಲಾಯ್ಕ್ ಹಾಪುಂಡು ತಿಂದ್ರೆಗ್. ನೆಕ್ಸ್ಟ್ ನೆಟ್ಟ ಒಂಚೂರು ಕರ್ಡ್ ಪಾಡು ನೋಡು ಕರ್ಡ್ ಪಾಡನ್ನ ಹಿಡಿದು ಲಾಯ್ಕ್ ನಮಕ್ ಸ್ಮೂತ್ ಆದ ಅಂಚನೆ ಲಾಯ್ಕ್ ಬ್ಲೆಂಡಿಂಗ್ ಕೊರ್ಪುಂಡು ಅಂಚದು ಅವೇನು ಪಾಡೋಡು ಕರ್ಡ್. ನೆಕ್ಸ್ಟ್ ಪಲಾವ್ ಮಸಾಲ ದಾದಾಂಡಲ ಇತ್ತಂಡ ಚೂರು ಪಾಡೊಂದುಲ್ಲ ದಾದಲೆ ಏಪಲ ಸ್ಪೈಸಸ್ ದಾದಾಂಡಲ ಮಲ್ತೊಂದಿಪ್ಪೆ ಖಾರ ಅಂಚನೆ ಸಿಂಪಲ್ ಪಲಾವ್ ಯಾನ್ ಇತ್ತನಟ ಮಲ್ದಿದ್ದೆ ಅಂಚದು ಈ ಸೈ ಸಿಂಪಲ್ ಪಲಾವ್ ಮಲ್ಪೊಕ ಪಂದು ಯಾನ್ ಪೂರ ಮಸಾಲ ಮತ್ತು ಒಂದೊಂದೇ ಪಾಡೊಂದುಲ್ಲ ಒಂದೊಂದೇ ಪಾಡ್ದು ನೆಕ್ಸ್ಟ್ ಎಣ್ಣೆ ಒಂಚೂರು ಕಮ್ಮಿ ಆದಿತ್ತೆ ನಾನು ಪಾಡೊಂದುಲ್ಲ ಎಣ್ಣೆ ಪಾಡ್ನ ಜಾಸ್ತಿ ಪಲಾವ್ಗೆ ಮತ್ತು ಲಾಯ್ಕ್ ಅದು ಕ್ರಿಸ್ಪಿ ಆದ ತರಕಾರಿ ಮತ್ತು ಬೇಯುಂಡು ಅದಕ್ಕೋಸ್ಕರ ನಿಗ್ಲಿಗೆ ಎಣ್ಣೆ ಹಾಕಿ ಕೊಚ್ಚಿನ ನಿಗ್ಲಿಗೆ ಸ್ಕಿಪ್ ಮಲ್ತೊಂದು ಅಂಚ ಐಡ್ ಅವಾಯ್ ಬೊಕ್ಕ ಎಡ್ಡೆ ಹರಿತಂಡು. ಸೊ ನೆತ್ತ ಹರಿತ ಪುದರ್ ಹಿಂಗೆ ಗುತ್ತು ಜಂಡು. ಸೊ ಅಂಚದು ಉದ್ದ ಹಾರಿ ಬರ್ಪುಂಡು ಅತ್ತ ಅವೇನು ಕನದಿತ್ತೇರು ಅಂಚದು ಅವೇನು ಯಾನು ಮಿಕ್ಸ್ ಮಲ್ತದು ಲಾಯ್ಕ್ ಮಲ್ತದು ಅವೇನು ಎಣ್ಣೆಡು ಫ್ರೈ ಮಲ್ಪೋಡು ಮಸ್ತ್ ಪೂರ್ತಿ ಎಣ್ಣೆಡು నేను ಫ್ರೈ ಮಲ್ತಂಡ. ನೆಕ್ಸ್ಟ್ ನಮ್ಮಕ್ಕು ನೀರು ಪಾಡಿದ್ದು ಬೇಯಿನಾಗ ಎಡ್ಡೆ ಲಾಯ್ಕ್ ಬರ್ಪುಂಡು ಬಿಡಿ ಬಿಡಿ ಆದ ಬರ್ಪುಂಡು ಫಸ್ಟಿಗೆ ನೀರು ಪಾಡ್ದು ಬೊಕ್ಕ ಕೊದಿ ಪಾಡ್ದು ನುಪ್ಪು ಪಾಂಡ ಅಂಚಲ ಹಾಪುಂಡು ಇದ್ರಿಂದ ಇಂಚ ಫಸ್ಟ್ ಹಾರಿ ಪಾಡ್ದು ಅವೇನು ಫ್ರೈ ಮಲ್ತದು ಬೊಕ್ಕ ನೀರು ಪಂಡಲ ಹಾಪುಂಡು ಎಂಚಾಂಡಲ ಹಾಪುಂಡು ಪಲಾವು ಅಂಚದು ಮಿಕ್ಸ್ ಮಲ್ತದು ಉಪ್ಪು ಪಾಡ್ದು ಬಂದ್ ಮಲ್ತದು ಇಲ್ಲೇ ಕುಕ್ಕರ್ಡು 1 ವಿಸಿಲ್ ಯಾವು ಮಿನಿಮಮ್ ಪಂಡ 1 ವಿಸಿಲ್ ಯಾವು ನಿಕ್ಲಿಕ್ಕೆ ಅಂಚಲ ಧೈರ್ಯ ಇಜ್ಜಿ ಎಂಕ್ 1 ವಿಸಿಲ್ ಬತ್ತಂಡ ಮುದ್ದೆ ಹಾಪುಂಡು ನೀರು ಹಾಪುಂಡು ಅಂಚ ಮತ್ತು ಇತ್ತಂಡ ನಿಗಲು ಲಿಟ್ಟನ್ನು ಕ್ಲೋಸ್ ಮಲ್ಪುಂಡು ಬುಡ್ಚಿ ಅಂಚ ಫಸ್ಟ್ ಟೈಮ್ ಮಲ್ಪುನಗ್ಲಿಗೆ ಮತ್ತು ಲಿಟ್ಟನ್ನು ಕ್ಲೋಸ್ ಮಲ್ಪುಂಡು ಬುಡ್ಚಿ ಅಂಚನೆ ನಿಗಲು ಗಡಿ ತೋಂದಿತ್ತನ ಹಣ್ಣು ಬಟ್ ಗಡಿ ತುಯ್ಯರೆ ಬಲ್ಲಿ ಆಂಡಲ ಕೆಲವು ಜನಕ್ಕೆ ನಂಬಿಕೆ ಇದ್ದಿಂದ ಪಂಡ ಫಸ್ಟ್ ಧೈರ್ಯ ಇದ್ದಿಂದ ಅಂಚದ ಮಲ್ಪೊಲಿ. ನೆಕ್ಸ್ಟ್ ಮೂಲಿಯಾನ ಕರ್ಡನ್ನು ಮೊಸರು ಬಜ್ಜಿ ಮಲ್ತೊಂದುಲ್ಲ ಐಕ್ ಬರಿಟ್ ಮೊಸರು ಬಜ್ಜಿ ಮಲ್ತದು ಮೂಲು
ಅಲ್ಲಿಗೆ ಟಿಫಿನ್ ಪಾಡೊಂದುಲ್ಲ ಮೊಸರು ಬಜ್ಜಿ ಅಂಚನೆ ಪಲಾವ್ ಮಾತ ಮಲ್ತಿರ್ತೈತ ಅವಿನ ಅಲ್ಲಿಗೆ 7 ಗಂಟೆದುಲೈ ಆವಡು ಪೂರ ರೆಡಿ ಅಂಚನೆ 7 ಗಂಟೆದುಲೈ ಅನ್ನ ಪಲಾವ್ ಲಾಂಡ್ ನೆಕ್ಸ್ಟ್ ಮೊಸರು ಬಜ್ಜಿ ಲಾಂಡ್ ಮುಲ್ ಚಾಕ್ದಿ ಒಂದಿತ್ತೆ ಚಾಕ್ಲದಿಯ ಈ ಟಿಫಿನ್ ಮಾತ ತೂನಗ ಎಂಕ್ಲಿಗೆ ಒಂಜಿ ಮೈಂಡ್ ಥಾಟ್ ದಾದ ಬರ್ಪುನ್ ಪಂಡ ಬೇತಕ್ಲಿಗೆ ನಮ್ಮ ಇಂಚಿ ಟಿಫಿನ್ ಮಲ್ತು ಕೊರ್ನಾಗ ಒಂಜಿ ಮೈಂಡ್ ಸೆಟ್ ದಾದ ಬರ್ಪುನ್ ಪಂಡ ಎಂಕ್ಲೆಗ್ಲ ಎಂಕಲ್ಲ ಅಮ್ಮ ಕಾಲೇಜಸ್ ಮಾತ ಪೋನ ಇಂಚನೆ ಟಿಫಿನ್ ಪಾಡೊಂದು ಕೊರೊಂದಿತ್ತೇರತ ಸೊ ಅವು ಟೈಮ್ ಬೇತೆ ನಮಕ್ ಬೇತಕ್ಲು ಪಂಡ ಅಮ್ಮ ಪೂರ ಪಾಡೋದು ಕೊರೊಂದಿತ್ತೇರಿ ಇನ್ನು ನಾನು ಬೇತಕ್ಲಿಗೆ ಟಿಫಿನ್ ಪಾಡ್ಲೆಕ್ಕ ಬೈದನತ ಸೊ ಅಂಚದು ಮನುಷ್ಯರ್ನ ಒಂದೇ ಲೆಕ್ಕ ಪರಿಸ್ಥಿತಿ ಇಪ್ಪುಜಿ ಅವಳ ಪೊಣ್ಣುಲು ಇನ್ನು ಮಗಲಾದಿಪ್ಪೋಲು ಎಲ್ಲ ಅಮ್ಮ ಆದಿಪ್ಪೋಲು ಅಂಚನೆ ಎಲ್ಲೆಂಜಿ ಮರ್ಮಲ್ಲ ಆದಿಪ್ಪೋಲು ಸೊ ಅಂಚ ಸೊ ಐಡ್ ಬೊಕ್ಕ ಅಲೆಗ್ ಪೂರ ಟಿಫಿನ್ ಪೂರ ರೆಡಿ ಮಲ್ತದು ಮೊಸರು ಬಜ್ಜಿ ಪೂರ ಪಾಡ್ದು ಅಲೆಗ್ ಮಾತಾಡಿಲ್ಲ ಅಡ್ಡಿ ಅಮಾವಾಸ್ಯದ ಶುಭಾಶಯಗಳು. ನಮ್ಮನೆಲ್ಲಾಡಿ ನೀವು ಈ ಸಾರಿ ಮಾಮಿ ಇಚ್ಚೇರ ಅಂಚಾದ ಎಂಕ್ಲಿಗೆ ಮರ್ತಿಜ್ಜಿ ಸೊ ಬರಿತಿಲ್ಲ ಫೋನ್ ಮಲ್ತಿತ್ತೆ ಮರ್ದುಂಡ ಪಂಚೇನರ ಉಂಡು ಪಂಡೇರು ಸೊ ಅಂಚ ಪೋಂದಿಲ್ಲ ಕಾಂಡೆ ಬರ್ಸ ಮಾರೆ ಕರ್ಮ ದಾದನ್ನು ಗೊತ್ತಿಜ್ಜಿ ಕಾಂಡೆ ಬರ್ಸ ಬರೋ ಒಂದುಂಡು ಬೊಲ್ಲ ಬರೋದುಂಡು ಪೋಂದಿಲ್ಲ ಸೊ ಎಕಡೆ ಆರ್ನ ಮರ್ದಾದಿತ್ತಿಜ್ಜಿ ನಾ ಭೂಮಿಗಾಣ ಅಂತ ಕುರ್ತೊಲಿ ಸೊ ಪೋದು ಬರಿತಿಲ್ಲಗ ಮರ್ದ ಬಸರೋಡು ಯಾನೇ ಫೋನ್ ಮಲ್ತೆ ಉಂಡ ಅದಕ್ಕೇನ್ರ ವರ್ಷ ಗೋರ ಪರ್ರೇತ ಅಂಚಾದ ಒಂದು ಜೀ ದೇ ಕಾಂಡೆ ವರ್ಷ ಕಿರಿಕಿರಿ ಮಾರ ಇತ್ತೆ ಅಡೆಮುಟೆ ನೆಂಚ ಬೋಪು ನಂದು ಯೋಚನೆ ಮಲ್ತ ಒಂದಿಲ್ಲ ಏನ ಕೊಡೆ ರಾತು ಪೋಂಡ ಗೋವಿಂದವು ಚಲಿಯಪ್ಪನು ಪೋದು ಪಸತ್ತದಿತ್ತೆ ನಲ್ಲ ಲಕ್ಕದಿಜೇರಿಲ್ಲಡ ಸೊ ಲಕ್ಕವನೇ ಒಂಜಿ ಮಲ್ಲ ಸಮಸ್ಯೆ ಮೊಗಲಿನ ತೆನ್ನ ಹಸ್ಬೆಂಡ್ ನನ್ನ ಮಲ್ಲ ಲಕ್ಕವನೇ ಸಮಸ್ಯೆ ಬೇಲೆ ಪೋರುಂಡು ಬೇಗ ಲಕ್ಕಲ್ಲ ಬಂತೇರಿ ಲಕ್ಕುನಿ ಇಜ್ಜಿ 7 ಲಕ್ಕುನಿ ಇಜ್ಜಿ ಒಂಜಿ 10 ಸಾರಿ 15 ಸಾರಿ ಬೊಬ್ಬಾಡೋಡು ಐ ಬುಕ್ಕ ಲಕ್ಕುನು ಸೊ ಇತ್ತೆ ಬೇಗ ಲಕ್ಕದು ಸೊ ಅರೆಗೆ ಬರ್ಪೌಡು ಇಂಕ್ಲೆ ಮರ್ದ ದಿಕ್ಕನ ಅಂತ ಲೇಟ್ ಅಣ್ಣಗ ಆಲ್ರೆಡಿ ಇತ್ತು 7 ಗಂಟೆ ಆಯ್ತಿಲ್ಲ ಸೊ ಲಕ್ಕದು ಬೇಗ ಒಂದು ಮಂತಂಡ ತಿಂದರೆ ಬೊಕ್ಕ ತಿಂದ್ರೆ ಒಂದೇನು ತಿಂಡಿ ಬೊಕ್ಕ ಕಕ್ಕರ ಬರ್ಲಕ್ಕ ಸ್ಟಾರ್ಟ್ ಆಪನ ಇದು ಬೇಗ ಪರೋಡತ್ತ ಒಂದೇನು ಪುರ ಒಂದ್ಸರಿ ಪೋದು ಪತತ್ತೆ ಆಂಟಿ ಕೊಡ್ತೇರ ಕಷಾಯ ಅಂತಿ ಮರ್ದು ಕೊಡ್ತೇರು ಅಂಚನೆ ದ್ರಾಕ್ಷಿಲ ಕೊಡ್ತೇರು ಬಾಯಿ ಸಿಹಿ ಮಲ್ತಂಡ್ರು ಓಯ್ ಎಂತ ಇಲ್ಲ ಅದು ಕೊರ್ಕ ನೆಕ್ಸ್ಟ್ ಪೋದು ಎನ್ನ ಹಸ್ಬೆಂಡ್ನ ಲಕ್ಕ ಅದು ಪಜ್ಜಿ ಪೂರ ಯಾನೇ ಮಾಡ್ಕೊಡ್ತೂಲೆ ಎನ್ನ ಹಸ್ಬೆಂಡಿಗೆ ಇತ್ತ ಮಸ್ತ್ ಉದಾಸೀನ ಸ್ಟಾರ್ಟ್ ಆತಂಡು ಅಂಚ ಅದು ಕಾಂಡೆ ಲಕ್ಕದ ಪೂರ ಎಂಕೆ ಬೇಲೆ ಜಾಸ್ತಿ ಆತಂಡು ತಿನ್ಪುನ ತಟ್ಟೆ ಸಮೇತ ತೆಕ್ಕೊಂಡಿದ್ದೆ ಅಂಡ್ ದಾದನ ಉದಾಸೀನಡು ನೆಕ್ಸ್ಟ್ ಪೂರ ಯಾನೇ ಇತ್ತೆ ಪೂರ ರೆಡಿ ಅದ ಮಲ್ಪೊನು ಇಲ್ಲಾಡು ಇತ್ತಿ ಬೊಕ್ಕ ಪೊಣ್ಣುಲ್ ಪನ್ನಿ ಬೊಕ್ಕ ಮಲ್ಪೊಡೆ ಹಾಕೊಂಡು ಬೇಲೆ ಅಂಚದು ಕನನೆನ ಕಾರ್ಯ ಮಲ್ಪನ ಇತ್ತು ಪನ್ಪೆರತ ಕೆಲವು ಜನ ಕನನೆನ ಕರ್ತವ್ಯ ಮಲ್ಪೋಡು ಬಂದು ಸೊ ಅಂಚದು ನೆಕ್ಸ್ಟ್ ಯಾನು ಮರ್ದು ಪರ್ರ ಪೋಯೆ ಮರ್ದು ಪರ್ರನೇ ಆಯ್ಜಿ ಓದಿ ಇವರಿಗೆ ದಾದ ಆತನಂದು ಎಂಗೆ ಗೊತ್ತು ಒಂಥರ ಒಂದು ಮರ್ದು ಪರ್ನಾಗ ಸೊ ಜೀವಗೆ ಎಡ್ಡೆ ಮಾತ್ರ ಪರಂಡ ಗೊತ್ತುಂಡು ಅಂಚಲಿ ಅಂತರಿಯೆ ಸೊ ಭೂಮಿಗೆ ತಿಕ್ಕಿಜಿ ಪರ್ರೆಗೆ ನೆಕ್ಸ್ಟ್ ಮೆರೆಗಳ ಕೊರಿಯೆ ಮೇರ್ಲ ಪರ್ರೆಗೆ ಹೆಂಗಿತ್ತು ಕೊಂಚ ರಿಯಾಕ್ಷನ್ ತೋರಿಸಿ ಇಂಚಿತ್ತಂಡ ದ್ರಾಕ್ಷಿ ಕೊಡ್ತೇವೆ ಭಯಂಕರ ಸ್ಟ್ರಾಂಗ್ ಉಂಡದ ಮತ್ತ ಇಜ್ಜಿ ಅಲ್ಲಿಗೆ ತಿಕ್ಕಿಜ್ಜಿ ಯಾನಿತ್ತೆ ಅರ್ನ ಲೇಟ್ ಆಯ್ನು ಇತ್ತ ಏನು ಅರ್ನ ಅಲ್ಲಿ ಕೊರ್ರ ಇಜ್ಜಿ ಅಲ್ಲಿಗೆ ಭಾರಿ ಆಸೆ ಇತ್ತನು ಪರೋಡೊಂದು ಚಲ್ಲಕು ದೀತವಳು ಗೋಡಂಡು ಪರಡು ಕೈ ಬಾಯ್ ಚಂದ್ರ ಬಲ್ಲೆ ಗೊತ್ತಾ ಒಂಚ ಪೊರ್ತಾಯ ಬಕ್ಕ ತಿನ್ನೋಳು ಪಾನೀಯಗಳು ತಿಂದ್ರೆ ಬಲ್ಲೆ ಪರ ಎಫೆಕ್ಟ್ ಆಗ್ತದೆ. ನೆಕ್ಸ್ಟ್ ಎಂಕಲ್ಲ ತಿಂಡಿದ ಪೊರ್ತಾಯಿ ಬೊಕ್ಕ ನೆಕ್ಸ್ಟ್ ದಾದ ಅಡಿಗೆ ಮಲ್ಪುನ ಹಿಂಗೆ ಪೊರ್ತು ಪುಲ್ಯರಗಳಿಗೆ ಪುರ್ಸೋತಿ ಪೂಜೆ ಆಂಡದ ತಿಂಡಿ ಆಂಡ ತಿಂಡಿ ತಿನ್ನು ಪಾತ್ರೆ ದೆಕ್ಕು ಐದು ಬೊಕ್ಕ ಅರ್ಥ ಒಚ್ಚು ಆತು ಪೊರ್ತುಗು ಮಧ್ಯಾಹ್ನದ ಕೈಪ್ ಮಲ್ಪೆರ ಬರ್ಪುಂಡು ಸೊ ಅಂಚೆದು ಏನು ಕಾಂಡೆನೇ ಕೈಪ್ ಮಲ್ತಿಪ್ಪುಂಡು ಇಂಕ್ ಬಯ್ಯ ನೀರು ಬೆಚ್ಚ ಮಲ್ಪುನು ಅವು ಉಂಡು ಮತ್ತು ಮಸ್ತ್ ಬೇಲೆ ಉಂಡು ಅಂಚದು ಇಂಕ್ ಆಪುಜಿ ಬೇಲೆ ಮಲ್ಪೆರೆ ಒರಾನೆ ಇಂಕ್ ಪ್ರೆಷರ್ ಆಪುಂಡು ಮಂಡೆ ಪೂರ ಶೆರ್ಪರೆ ಸ್ಟಾರ್ಟ್ ಆಪುಂಡು ಒರಾನೆ ಪೂರ ಅಂಡ ಇಂಕ್ ಒಂತೆ ಮಾಮಿ ಇತ್ತನೋ ಅಂತ ಹೆಲ್ಪ್ ಮಲ್ಪೆರೆ ಅಂಚದು
ಬಾರಿ ಭಂಗ ಅಂಡಿತ್ತೆ ಇಲ್ಲಾಡ್ಲಾತೆ ಪೂರ ಜನ ಕಾಂಡೆ ಪೋಂಡ ಬಯ್ಯ ಬರ್ನಾಗ ಇಂಕ ಬೇಲೆಲ್ಲ ಜಿಂಕ್ಲ ಜಾಸ್ತಿ ಆಪುಂಡು. ನೆಕ್ಸ್ಟ್ ಕರೆಂಟ್ ಪೋದಿತ್ತಂಡು ಬತ್ತಂಡು ಎಡ್ಬೊಕೆನ್ನ ಸಾಂಬಾರ್ ರೆಡಿ ಆತಂಡು. ನುರ್ಕೆ ಸೊಪ್ಪುದ ಸಾಂಬಾರ್ ಮಲ್ತ್ ಸಿಂಪಲ್ ಆದ್ ನಿಕಲ್ನ ಒಟ್ಟಿಗೆ ಶೇರ್ ಮಲ್ಪರ ಇಜ್ಜಿ ಎಂಕ್ ತಡ ಆಪುಂಡು ಯಾನ್ ವೀಡಿಯೋಸ್ ಪೂರ ಕ್ಲಿಪ್ಪಿಂಗ್ಸ್ ಪೂರ ದೆಪ್ಪುನಾಗ ಅಂಚಾದ ಉವೇಲ್ನ ಶೇರ್ ಮಲ್ಪರ ಪೋಯಿಜ್ಜಿ ನೆಕ್ಸ್ಟ್ ಟೈಮ್ ಶೇರ್ ಮಲ್ಪುವೆ. ಎಡ್ಬೊಕ ಎಂಕ್ ಕಾಂಡೆದ ಪಲಾವ್ ವೇಸ್ಟ್ ಮಲ್ಪುಂಡು ಬೊರ್ಚಿನ ಅನ್ಸಂಡೆ ಒವೇ ಫುಡ್ ನಾವೊಡು ವೇಸ್ಟ್ ಮಲ್ಪರ ಬಲ್ಲಿ ನಿಗ್ಲೆಗ್ ಏತ್ ಬೋಡ ಆತ್ ಗೆತೊನೊಡು ಅಂಚಾದ ಕಾಂಡೆದ ಪಲಾವ್ ವೇಸ್ಟ್ ಮಲ್ಪುಂಡು ಬೊರ್ಚಿ ಅವಳ ಎಡ್ಡೆ ಅರಿತ ನುಪ್ಪು ಎಡ್ಡೆ ಅರಿಯವು ಐಕಾದು ಅವೈತೆ ಮಲ್ದಿನ ಪಲಾವ್ ದಕ್ಕೊಂಡು ಬೊರ್ಚಿ ಬಂದು ಕೂಡ ಪಲಾವುನು ಮಧ್ಯಾಹ್ನ ರೆಸಿಪಿಗೆ ಅಂತ ಇನ್ನೊಂದು ಲಂಚನಿ ಬಟ್ಟೊಟ್ಟಿದ ಫ್ರೈ ರೆಡ್ ಮಲ್ತಿದ್ದೆ ತಿಂಡೆ. ಸೊ ನೆಕ್ಸ್ಟ್ ಏನು ಬಯ್ಯದ ಪೊರ್ತುಗು ಲಾಗನ್ನು ಕಂಟಿನ್ಯೂ ಮಲ್ತೊಂದುಲ್ಲ. ನೆಕ್ಸ್ಟ್ ಲಾಗನ್ನು ಕಂಟಿನ್ಯೂ ಮಲ್ದಿಜಿಯಾನ ನೆಕ್ಸ್ಟ್ ಬಯ್ಯದ ಪೊರ್ತುಗು ಬತ್ತದು ಲಾಗನ್ನು ಕಂಟಿನ್ಯೂ ಮಲ್ತೊಂದುಲ್ಲ. ಮೀದು ಬತ್ತೆ ಮಸ್ತ್ ದಿನ ಅಂಡು ಹೆರ್ಗ್ ಮೀನು ಅಂದೆ ಸೊ ಅಂಚದಿ ಮೀನು ಪೋದು ಮೀದು ಬತ್ತೆ ಮಂಡೆಗೆ ಅಂಚಾದ ಎಲ್ಲೆನು ಮೀ ಓಡು ಪಂದಿನ್ನದಿತ್ತೆ ಎಲ್ಲೆ ಶುಕ್ರವಾರದ ಅಂಚಾದ ಬಟ್ ಇಂಕ ಕಾಯಿನಿ ಇಜ್ಜಿ ಫುಲ್ ಮಂಡೆ ಪೂರ ಶೆಟ್ಪರ ಸ್ಟಾರ್ಟ್ ಆಂಡ್ ಒಂಥರ ಸ್ಟ್ರೆಸ್ ಮಾತ ಇತ್ತಂಡ ಆ ಮಂಡಿಗೆ ಪೂರ ಮೀತನ ಒಂಚೂರು ಆರಾಮ ಆಪುಂಡು ಅದಕ್ಕೋಸ್ಕರ ಎಲ್ಲೆ ಮುಟ ಕೂಡ ಕಾಪು ನೀರು ಬಂದಿಯಾನು ಎಲ್ಲೆ ಮೀನಾಂಡು ಕೂಡ ಬಂದಿನಿ ಪೋದಿ ಮೀದು ಬತ್ತೆ. ನೆಕ್ಸ್ಟ್ ಒಂಚೂರು ಕ್ರೀಮ್ ಅಪ್ಲೈ ಮಲ್ತೊಂದುಲ್ಲ. ಮಸ್ತ್ ಜನ ವರ್ಕ್ ಫ್ರಮ್ ಹೋಮ್ ಉಂಡು ಪನ್ಯ ತಕ್ಷಣ ಮಸ್ತ್ ಜನ ರೆಸ್ಪಾನ್ಸ್ ಮಲ್ದಾರು ಅಂಚನೆ ಎಲ್ಲ ಇಂಕ್ ಕಾಲ್ ಮೆಸೇಜಸ್ ಮಾಡ್ತದ್ದು ಪೂರ ಡಿಸ್ಟರ್ಬ್ ಆತು ಜನ ಮಲ್ದಿಜಿರು. ಥ್ಯಾಂಕ್ ಯು ಸೋ ಮಚ್ ನಿಗಲ ಮೋಕಿಗೆ ಅಂಚನೆ ನಾನು ಪನ್ಲೆಕ್ಕನೆ ನಿಗಳು ಫಾಲೋ ಮಲ್ತೊಂದುಲ್ಲಾರು ಎನ್ನ ಮಿತ್ತ ನಿಗಲು ಈತ ನಂಬಿಕೆ ದೀನೈತಿ ಅಂತ ಥ್ಯಾಂಕ್ ಯು ಸೋ ಮಚ್ ಅಂತ ಪನ್ಪೆ ನಿಗಲ್ನ ಮೋಕೆಗೆ ಅಂಚನೆ ನಿಗಲ್ನ ಒಂಜಿ ರೆಸ್ಪೆಕ್ಟ್ ಏನು ಎಪ್ಪಲ ಮೋಸ ಮಲ್ಪುಜಿ ಏನು ವರ್ಕ್ ಫ್ರಮ್ ಹೋಮ್ ಉಂಡು ಉಂದು ಪನ್ಪೆ. ಸೊ ಏನು ಪನ್ಪೆ ನಿಗ್ಲಿಗೆ ಅವು ಏತ್ ಇಷ್ಟ ಆಪುಂಡು ಈ ನಾನು ಎಂಕು ಗೊತ್ತುಜಿ ನಿಗ್ಲಿಗೆ ಆ ಬೇಲೆ ಇಷ್ಟ ಆಪುಂಡ ಇಜ್ಜಾನು ಯಾನು ಹೆಂಗೆ ಗೊತ್ತುಜಿ ಬಟ್ ₹1 ಇನ್ವೆಸ್ಟ್ ಮಲ್ಪಂದೆ. ಸೊ ನಮ್ಮನ ಕೈದ ಹಾತಿನ ನಮ್ಮ ವರ್ಕ್ ಫ್ರಮ್ ಹೋಮ್ ಮಲ್ಪೋಲಿ ಅಂದ ನಿಗ್ಲಿಗೆ ನಾನು ಪನ್ಪೆ ಆತೆ ಬುಕ್ಕ ಬೇತದಾಲ ಇಂಕ ಹಿಡ್ದು ಜಾಸ್ತಿ ಪನ್ಪೆ ಆಪುಜಿ. ಸೊ ಅಂಚದಿ ಎನ್ನ ಮಿತ್ ನಂಬಿಕೆ ದೀರ್ನೈಕ್ ಆತ ಜನ ಟೆಕ್ಸ್ಟ್ ಮಲ್ದಾರೆ ನಿಗ್ಲಿಗೆ ಥ್ಯಾಂಕ್ ಯು ಸೋ ಮಚ್. ಎನ್ನ ಆತ ಬೇಲೆ ಇತ್ತಂದಲ್ಲ ಆಲ್ಮೋಸ್ಟ್ ನಿಗ್ಲಿಗೆ ನಾನು ರಿಪ್ಲೈ ಕೊಡ್ತೆ ವೀಡಿಯೋಸ್ಗೂ ಅಂಚನೆ ಪ್ರತಿ ಒರಿ ಒಂಜಿ 45-50 ಮೆಂಬರ್ಸ್ ಮುಟ ಇಂಕ್ ರಿಪ್ಲೈ ಅಂಚನೆ ಟೆಕ್ಸ್ಟ್ ಮಲ್ದಾರು ವಾಟ್ಸಪ್ಡು. ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ಐನಾತ್ ಜನಕ್ಕೆ ನಾನು ರೆಸ್ಪಾನ್ಸ್ ಮಲ್ದೆ. ಸೊ ಮಾದರಿಗಳ ರೆಸ್ಪಾನ್ಸ್ ಮಲ್ದೆ ಐನಾತ್ ಜನಕ್ಕತ್ತು ಮಾದರಿಗಳ ಮಲ್ದೆ ರೆಸ್ಪಾನ್ಸ್ ಅಂಚಾದ ಎನ್ನ ಮಿತ್ ಯಾನ್ ನಿಕ್ಕಲು ಎನ್ನಿಲೆಕ ಬೇಲೆ ಕೊರ್ತುಜಿಂದ ಅಂಡಾಲ ಬೇಜಾರ್ ಮಲ್ಪರ ಪೋರ್ಚಿ ಅಂಚನೆ ಎನ್ನ ಮಿತ್ ಇಪ್ಪುನ ಗೌರವನ್ ಏಪಲ ನಿಗುಲು ಇಂಚನೆ ದೀವೋನ್ಲೆ ಪಂಡ ನಿಗುಲು ಎಕ್ಸ್ಪೆಕ್ಟ್ ಮಲ್ಪಿನಂಚ ನಿಗ್ಲೆಗ್ ಬೇಲೆ ತಿಕ್ಕಿಜಿಂದ ಅಂಡಾಲ ಎನ್ನ ಮಿತ್ ನಿಗ್ಲೆಗ್ ನಂಬಿಕೆ ಇಂಚನೆ ಇಪ್ಪಡ್ ಆ ನಂಬಿಕೆನ ಇನ್ನತ್ತಂದ ಅಂಡಾಲ ಯಾನ್ ಏಪಂಡಾಲ ಯಾನ್ ಒಲಿಸೋನ್ವೇನೆ ಅಂಚನೆ ಬೇತೆ ವರ್ಕ್ ಫ್ರಮ್ ಹೋಮ್ಲ ನಿಗ್ಲೆಗೋಸ್ಕರ ಯಾನ್ ಕನೌಂದು ಇಪ್ಪುವ. ಈ ಬೇಲೆ ನಿಗ್ಲಿಗೆ ಸೆಟ್ ಆಯ್ಜಿಂಡಲ ಬೇತೆ ಒಂಜಿ ದಿನ ನಿಗ್ಲಿಗೆ ಬೇಲೆ ನಾನು ಸಮ ಮಲ್ತು ಕೊರ್ಪೆ ವರ್ಕ್ ಫ್ರಮ್ ಹೋಮ್ ಪ್ರತಿಯೊರೆಲ್ಲ ಬೇಲೆ ಮಲ್ಪೋಡು ವರ್ಕ್ ಮಲ್ಪೋಡು ನಮಕ್ ಗೊತ್ತು ಇಲ್ಲಾಡು ಕೂತೊಂದು ಈತ್ ಉನ್ ಮಲ್ಪುವೆರು ಬೇಲೆ ಇಜ್ಜಿಂದಂಡ ಪಂದ್ ಎಂಕ್ಲ ಗೊತ್ತುಂಡು ಅರ್ಥ ಆಪೋಡು ಅಂಚಾದ ಐನಾತ್ ಎನ್ನಂಚೆತ್ನ ಹೌಸ್ ವೈಫ್ ನಗ್ಲಿ ಗರ್ಲ್ಸ್ ನಗ್ಲಿಗೆ ಮಾತರಿಗ್ಲ ಬೇಲೆ ದೆತ್ತು ಕೊರ್ಪನನೆ ಒಂಜಿ ಎನ್ನ ಮಲ್ಲ ಡ್ರೀಮ್ ಅಂಚಾದ ನಿಗ್ಲಿಗೆ ಐನಾತ್ ಎನ್ನ ವರ್ಕ್ನ ಬನ್ಪೆ ಅಂಚಾದ ಈ ವ್ಲಾಗ್ನ ನಿರಿಗೆ ಎಂಡ್ ಮಲ್ತೊಂದುಲ್ಲ. ನೆಕ್ಸ್ಟ್ ವ್ಲಾಗ್ಡ್ ತಿಕ್ಕುವೆ ಅಂಚನೆ ಎನ್ನ ಮಿತ್ತಿಪ್ಪುನ ನಂಬಿಕೆ ಮೋಕೆ ಅಂಚನೆ ರೆಸ್ಪೆಕ್ಟ್ ಪೂರ ಇಂಚನೆ ಇಪ್ಪಡ್. ಸೊ ಥ್ಯಾಂಕ್ ಯು. ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವೆ ನನ್ಲ ಇರಿಗೆ ಆಂಡಲ ದಾದಾಂಡಲ ಏನಾರ್ದು ಹೆಲ್ಪ್ ಬೋಡು ನನ್ನ ಪ್ಲೀಸ್